ಹಾಯ್, ಯಾನ್ ಇನಿ ನಿಕಲೆಗ್ ಒಂಜಿ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ನಮನ ಅಜ್ಜಿನ ದುಂಬು ಒಂಜಿ ತೆತ್ತಿ ಸಾರು ಮಲ್ತೊಂದಿತ್ತೆರ್. ಊರ್ದ ಕೋರಿದ ಇಲ್ಲಡೆ ತಾಂಕೊಂದಿತ್ತಿನ ಕೋರಿದ ತೆತ್ತಿದ ಸಾರು ಮಲ್ತೊಂದಿತ್ತೆರ್. ಬಾರಿ ಒಂಜಿ ರುಚಿ ಆವೊಂದಿತ್ತ್ಂಡ್. ಅವ್ವೇ ರೆಸಿಪಿ ಯಾನ್ ಇನಿ ಮಲ್ತೊಂದುಲ್ಲೆ. ಇತ್ತೆ ನಮಕ್ ಊರ್ದ ಕೋರಿಯೇ ಕಮ್ಮಿ ತಿಕ್ಕುಂಡು. ಇಲ್ಲಡ್ ಪೂರ ನಮ ತಾಂಕೊಂದಿಜ್ಜ. ದುಂಬು ಮಸ್ತ್ ಕೋರಿ ತಾಂಕೊಂದಿತ್ತ. ಐತ ತೆತ್ತಿದ ಸಾರು ಮಲ್ತೊಂದಿತ್ತೆರ್. ಆಂಡ ಅಪರೂಪಗ್ ಅವು ತೆತ್ತಿ ಸಾರು ಮಲ್ಪುನು. ಕಿನ್ನಿಡೇ ಪರೆ ಬೋಡು ಪಂದ್ ದೀದ್ ಒಂಜಿ ರಡ್ಡ್ ತೆತ್ತಿದ ಸಾರು ಮಲ್ತೊಂದಿತ್ತೆರ್. ಅವು ಬಾರಿ ಒಂಜಿ ರುಚಿ ಆವೊಂದಿತ್ತ್ಂಡ್. ಅಂಚ ಯಾನ್ಲ ಇನಿ ತೆತ್ತಿದ ಸಾರು ಮಲ್ತೊಂದುಲ್ಲೆ ಊರ್ದ ಕೋರಿದ. ಇತ್ತೆ ಊರ್ದ ಕೋರಿ ತಾಂಕುನೇ ಕಮ್ಮಿ. ಆಂಡ ಎಂಕ್ ಊರ್ದ ಕೋರಿದ ತೆತ್ತಿ ತಿಕ್ಕ್ದ್ಂಡ್. ಆ ತೆತ್ತಿದ ಯಾನ್ ಸಾರು ಎಂಚ ಮಲ್ದೆ ಪಂದ್ ನಿಕಲ್ನೊಟ್ಟಿಗೆ ಯಾನ್ ಶೇರ್ ಮಲ್ಪುವೆ. ನಿಕುಲು ಉಂದು ರೆಸಿಪಿನ್ ಸ್ಕಿಪ್ ಮಲ್ಪಂದೆ ತೂಲೆ. ಬೊಕ ನಮನ ಅಜ್ಜಿನಕಲ್ನ ಪೂರ ನೆನಪುಲ ಆವು ಅಗುಲು ಎಂಚ ಸಾರು ಮಲ್ತೊಂದಿತ್ತೆರ್ ಪಂದ್. ಇತ್ತೆ ಯಾನ್ ಅವೆನ್ ಎಂಚ ಮಲ್ಪುನು ಪಂದ್ ತೋಜಾವೆ. ಐಕ್ ಯಾನ್ ಆಜಿ ಊರ್ದ ಕೋರಿದ ತೆತ್ತಿ ಗೆತೊಂದೆ. ಉಂದೆತ ಕಲರೇ ತೂಲೆ ನಮನ ಊರ್ದ ಕೋರಿದ ತೆತ್ತಿದ ಕಲರ್ ಒಂಚೂರು ಕೆಂಪಾದಿಪ್ಪುಂಡು ಓಡು. ಐಕ್ ಮಸಾಲ ಖಾರಗ್ ಬೋಡಿತ್ತಿನತ್ ಮುಂಚಿ ಬ್ಯಾಡಗಿ ಮುಂಚಿ ಗೆತೊಂದಿನಿ, ಬೆಳ್ಳುಳ್ಳಿ ಬೊಕ ಒಂಜಿ ಗಡಿ ತಾರಾಯಿ, ಚೂರು ಮಂಜೊಲು, ಚೂರು ಮೆತ್ತೆ, ಸಾಸೆಮಿ, ಜೀರಿಗೆ, ಕೊತ್ತಂಬರಿ, ಓಮ ಈತೆನ್ ಮಿಕ್ಸಿ ಜಾರ್ ಪಾಡ್ದ್ ಗ್ರೈಂಡ್ ಮಲ್ತೊನುವೆ. ಮಿಕ್ಸಿ ಜಾರ್ ಪಾಡ್ದ್ ಗ್ರೈಂಡ್ ಮಲ್ತುದು ಗೆತೊಂದೆ. ಇತ್ತೆ ಉಂದು ಕಡೆದಿನ ಅರೆಪುನು ಒಂಜಿ ಬಿಸಲೆಗ್ ಪಾಡೊಂದುಲ್ಲೆ ಯಾನ್. ಅರೆಪು ಇತ್ತೆ ಮಸ್ತ್ ದಪ್ಪ ಉಂಡು, ಐಕ್ ಒಂತೆ ನೀರ್ ಪಾಡೊಡಾಪುಂಡು. ಐಕ್ ಒಂಜಿ ರಡ್ಡ್ ಗ್ಲಾಸ್ ದಾತ್ ನೀರ್ ಪಾಡ್ದ್ ಗೆತೊಂಡೆ. ಅಂಚನೆ ನೆಕ್ಕ್ ಯಾನ್ ಪುಳಿ ಪಾಡ್ದಿಜಿ, ಪುಳಿ ನನೆತ್ತಿತ್ತೆ ಪುನ್ಕೆದ ಪುಳಿಯೇ. ಐತ ಉಂದು ಪುಳಿ ಪೂರ ಪಿಜಂಕ್ದ್ ಕಲೆದ್ ಖಾಲಿ ನೀರ್ನ್ ನೆಕ್ಕ್ ಪಾಡೊಂದುಲ್ಲೆ ಇತ್ತೆ. ಅರ್ತ್‌ದ್ ಖಾಲಿ ನೀರ್ ಪಾಡೊಂದುಲ್ಲೆ ಪುನ್ಕೆದ ಪುಳಿತ. ಬೇತೆ ಒವು ಪುಳಿಲ ಯೂಸ್ ಮಲ್ಪೊಲಿ ನೆಕ್ಕ್. ಚೂರು ಪುಲ್ಪನೆ ಆವೊಡು ತೆತ್ತಿ ಸಾರು ಇಜ್ಜಿಂದಾಂಡ ನುಪ್ಪು ಉಂಡ್ರೆಗ್ ಎಡ್ಡೆ ಆಪುಜಿ ಉಂದು. ಉಂದೆನ್ ಮಿಕ್ಸ್ ಮಲ್ತೊನುವೆ. ಅರೆಪು ಏತ್ ದಪ್ಪ ಬೋಡು ಪಂದ್ ತೂವೊಡು. ಇತ್ತೆ ಉಂದು ಹದ ಮಲ್ಪುವೆ ಏತ್ ಬೋಡು ಪಂದ್. ಪೂರ ಅರೆಪು ಏತ್ ದಪ್ಪ ಬೋಡು ತೂದು ಇತ್ತೆನ್ ದಿಕ್ಕೆಲ್ಗ್ ದೀಯೆ. ಗ್ಯಾಸ್ಡ್ ಮಲ್ತೊಂದಿಜ್ಜಿ, ದಿಕ್ಕೆಲ್ಡ್ ಮಲ್ಪುವೆ ಇನಿ. ಇತ್ತೆ ತೂಲೆ ಹದೋಟು ಕುದಿ ಬರೊಂದುಂಡು ಆತೆ. ಇತ್ತೆ ಯಾನ್ ಒಂಜಿ ನೀರುಳ್ಳಿ ಕಟ್ ಮಲ್ತ್ ನೆಕ್ಕ್ ಪಾಡೊಂದುಲ್ಲೆ. ಸಣ್ಣ ಕಟ್ ಮಲ್ತ್‌ದ್ ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೆ ನೆಕ್ಕ್. ಇತ್ತೆ ರುಚಿಗ್ ಬೋಡಾಯಿನಾತ್ ಉಪ್ಪು. ನೆಕ್ಕ್ ಯಾನ್ ಕಲ್ಲು ಉಪ್ಪು ಪಾಡ್ದೆ. ತೆತ್ತಿಗ್ ಉಪ್ಪು ಒಂಚೂರು ತೂದು ಪಾಡೊನೊಡಾಪುಂಡು. ತೆತ್ತಿದ ಸಾರು ಬೇಗ ಉಪ್ಪು ಆಪಿನಿ. ಫಸ್ಟ್ ಪಾಡ್ನಗ ಒಂತೆ ಹದೋಟು ಉಪ್ಪು ಪಾಡೊನ್ನೆ. ಬೊಕ ಅಗತ್ಯ ಇತ್ತ್ಂಡ ಮಾತ್ರ ಉಪ್ಪು ಪಾಡ್ಲೆ ರುಚಿ ತೂದು. ತರೆಪು ಕೊದ್ಯೊಂದು ಬೈದ್ಂಡ್. ಉಂದು ತೆತ್ತಿನ್ ಉಡೆತ್‌ದಿತ್ತೆ ಸಾರುಗ್ ಪಾಡೊಡು. ಯಾನ್ ಒಂಜೊಂಜೆ ತೆತ್ತಿನ್ ಉಡೆತ್ ಪಾಡೊಂದುಲ್ಲೆ. ದಾಯೆಗ್ ಪಂಡ ತೆತ್ತಿ ಒಂಜಿ ವೇಳೆ ಹಾಲ್ ಪಿನಿ ಇತ್ತ್ಂದಾಂಡ ಸಾರೇ ಪೂರ ಉಂದಾಪುಂಡು ಮಾತ ಒಟ್ಟು ಅವ್ಲೆ ಸಾರದ ಉಂದೆಕ್ಕೆ ಉಡೆತ್ ಪಾಡಿಯೆಡ ತೆತ್ತಿನ್. ಅಂಚಾದ್ ಒಂಜಿ ಯಾನ್ ತಟ್ಟೆಗ್ ಪಾಡ್ದ್ ಬೊಕ್ಕ ಅವೆನ್ ಪಾಡೊಂದುಲ್ಲೆ. ಅಂಚ ಅಂಚನೆ ಸೈಡ್ ಸೈಡ್ ಪಾಡ್ಂಡ ತೆತ್ತಿಲ ಇಡೀ ಆದೆ ಒರಿಯುಂಡು. ಬೊಕ ತೆತ್ತಿದ ಸಾರು ಬಾರಿ ಒಂಜಿ ಕಮ್ಮೆನೆ ಆದ್ ಬರ್ಪುಂಡು ಉಂದು. ಊರ್ದ ತೆತ್ತಿದ ಸಾರು ಏರ್ಲ ತಿಂತುಜರಂಡ ಇಂಚ ಒರ ಟ್ರೈ ಮಲ್ತ್‌ದ್ ತೂಲೆ. ನಮನ ಬಾಯ್ಲರ್ ದ ತೆತ್ತಿ ಬೇಗ ಬೇಯ್ಪುಂಡು. ಬೊಕೊಂಜಿ ಯಾನ್ ನಿಗಲೆ ಪನ್ಪೆ ಊರ್ದ ತೆತ್ತಿ ಬೇಗ ಬೇಯ್ಪುಜಿ. ಅಂಚಾದ್ ಒರಾನೆ ಅರೆಪು ಕೊದ್ದಿನೆ ನಮ್ಮ ಬಾಯ್ಲರ್ ತೆತ್ತಿ ಎಂಚ ಬೇಯ್ಪುಂಡು ಎನ್ನುದು ನಿಕುಲ್ಲ ಬೇಗ ಉಂದೆನ್ ಜಾವ ದೀವೊಡ್ಚಿ. ತೆತ್ತಿ ಪೂರ ಪಾಡ್ದ್ ಆಯಿ ಬೊಕ ಒರ ಇಂಚ ಮೆಲ್ಲ ಕುಂಟು ಪತ್ತ್‌ದ್ ಮಿಕ್ಸ್ ಮಲ್ಪೊನ್ಲೆ. ಉಂದೊಂಜಿ ಮೂಜಿ ನಾಲ್ ನಿಮಿಷ ಜಾಸ್ತಿ ಬೋಡು ಆ ತೆತ್ತಿರ್ದ್ ಬೇಯರೆಗ್. ತೆತ್ತಿ ಪೂರ ಪಾಡ್ದ್ ಆಯಿ ಬೊಕ ಒಂಚೂರು ಕುದಿ ಬರೊಂದುಂಡು. ಸರಿ ಕುದಿ ಬರೊಡು. ಇತ್ತೆ ಲಾಯ್ಕ್‌ಡ್ ಕುದ್ಯೊಂದುಂಡು ಉಂದು. ನಿಕಲೆಗ್ ಇಷ್ಟ ಇತ್ತ್ಂಡ ನೆಕ್ಕ್ ಶುಂಠಿ ಬೊಕ ಕಾಯಿ ಮುಂಚಿ ಪಾಡೊಲಿ. ಆಂಡ ಅಗತ್ಯ ಇಜ್ಜಿ ಅಂಚಾದ್ ಯಾನ್ ಪಾಡ್ದಿಜಿ. ಇಂಚನೆ ರಡ್ಡ್ ಮೂಜಿ ಸರ್ತಿ ಇಂಚ ಮೋತೊಂದಿಪ್ಪುಲೆ. ತೆತ್ತಿ ಸಾರು ರೆಡಿ ಆಂಡ್. ದಾಲ ಜಾಸ್ತಿ ಪೊರ್ತು ತಾಗುಜಿ ನೆಕ್ಕ್. ಇತ್ತೆ ಯಾನ್ ಉಂದೆನ್ ಜಾವದ್ ದೀಪೆ. ಬಿಸಲೆನ್ ಡೈರೆಕ್ಟ್ ನೆಲಕ್ ದೀವರೆ ಆಪುಜಿ ಅಂಚ ಅದೊಂಜಿ ತೆರಿಯ ದೀದ್ ಬಿಸಲೆನ್ ಜಾವ ದೀವೊಂದುಲ್ಲೆ ನೆತ್ತ ಮಿತ್ತ್. ಇತ್ತೆ ಉಂದು ದಾಲ ಗ್ಯಾಸ್ ಡಾದ್ ದಿಕ್ಕೆಲ್ ದಾದ ಇಜ್ಜಿ ಆಂಡಲ ಕೊದ್ಯೊಂದೆ ಉಂಡು ತೂಲೆ ಬಿಸಲೆಡ್ ಏಪಲ ನಮ ಕೈಪ್ ಮಲ್ತಿನ ಇಂಚನೆ ಮಸ್ತ್ ಪೊರ್ತು ಬೊಕ ಕೊದಿ ಬರೊಂದಿಪ್ಪುಂಡು ಬೆಚ್ಚೊಗೆ ನೆಕ್ಕ್ ಯಾನ್ ಒಂಜಿ ಬಾಯಿ ಮುಚ್ಚಿದ್ ದೀಪೆ. ಇತ್ತೆ ನಿಕಲೆಗ್ ಎನ್ನ ತೆತ್ತಿ ಸಾರು ಎಂಚ ಆತುಂಡು ಪಂದ್ ತೋಜಾವೊಂದುಲ್ಲೆ ತೂಲೆ ಒಂಜಿ ಪ್ಲೇಟ್ ಗ್ ಪಾಡ್ದ್ ತೋಜಾವೆ ನಿಕಲೆಗ್. ಇಂಚ ಆಪುಂಡು ನಮ ಉಡೆತ್ ಪಾಡ್ನ ತೆತ್ತಿದ ಸಾರು. ಕಮ್ಮೆನೆ ಮಸ್ತ್ ಎಡ್ಡೆ ಉಂಡು ರುಚಿ ಐಡ್ದ್ ಲಾಯ್ಕ್ ಇಪ್ಪುಂಡು. ನಿಕಲೆಗ್ಲ ತೆತ್ತಿ ತಿಕ್ಕುಂಡ ಒಂಚ ಒಂಜಿ ಸರ್ತಿ ಇಂಚ ಟ್ರೈ ಮಲ್ತುದು ತೂಲೆ. ಬೊಕ ನಿಕಲ್ನ ತೆತ್ತಿದ ಸಾರು ಎಂಚ ಆಂಡ್ ಪನ್ಲೆ ಎಂಕ್ ಕಮೆಂಟ್ ಮಲ್ತುದು ನಿಕುಲು ಪನ್ಲೆ. ಉಂದು ತೆತ್ತಿದ ಸಾರುಡು ನುಪ್ಪು ಉಂಡ್ರೆಗ್ಲ ಲಾಯ್ಕ್ ಆಪುಂಡು. ಇಜ್ಜಂಡ ತೆತ್ತಿದ ಸಾರುಡು ನುಪ್ಪುಗು ಎಡ್ಡೆ ಆಪುಜಿ ಆತೊಂಜಿ ಬೇತೆ ಅಡ್ಡೆ ಚಪಾತಿಗ್ ಪೂರ ಮಸ್ತ್ ಎಡ್ಡೆ ಆಪುಂಡು. ಉಂದು ನುಪ್ಪುಗ್ಲ ಎಡ್ಡೆ ರುಚಿ ಆಪುಂಡು. ನಿಕುಲು ಒರಿಂಚ ಟ್ರೈ ಮಲ್ಪುಲೆ. ನಿಕುಲ ತೂಯರತೆ ಊರ್ದ ತೆತ್ತಿದ ಸಾರು ಅವು ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಆಪುಂಡು. ಎಂಕ್ ಮಸ್ತ್ ಇಷ್ಟ ಅಂಚಿನ ಸಾರು ಊರ್ದ ತೆತ್ತಿದೆತ್ತ. ಅವು ಮಾತ್ರ ನಮಕ್ ತಿಕ್ಕುನೆ ಅಪರೂಪ. ಅಂಚ ಉಂದು ಎನ್ನ ರೆಸಿಪಿ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.